ಹಲೋ ನಮಸ್ತೆ ಎಂಚಲ್ಲರ್ಪುರ ಯಾನ ರಕ್ಷಿತ ತುಲ್ನಾಟ್ ಮದಿಮೆಯಾದ ಬುಕ್ಕ ಸುರೂಕು ಕಟಿಲಪ್ಪೆನ ತೂದು ಆಶೀರ್ವಾದದ ತೊನ್ನೊಂಜಿ ಕ್ರಮ. ಸೊ ಇನಿ ನಮ್ಮ ಪೂರ ಕಟಿಲಪ್ಪೆನ ಸನ್ನೆಗ್ ಪೋವುದುಲ್ಲ ಅಂಚನೆ ಒಂಜಿ ಪಾತೆರುಂಡು ಕಟಿಲಪ್ಪೆ ಬುಕ್ಕ ಪೊಳ್ಳಲಿದಪ್ಪೆ ಅಕ್ಕ ತಂಗಡಿ ಸುರೂಕು ಅಕ್ಕನ ತೂದು ಬುಕ್ಕ ತಂಗಡಿ ನಡೆ ಪೋವುಡಿಗೆ ಅಂಚ ನವಿನಿ ಸುರೂಕು ಪೊಳ್ಳಲಿದ ರಾಜರಾಜೇಶ್ವರಿ ದೇವಸ್ಥಾನಗ್ ಪೋವುದುಲ್ಲ. ನಮ್ಮ ಅಪ್ಪಿನ ದೇವಸ್ಥಾನಗ ಬತ್ತಿ ಬುಕ್ಕ ಅಪ್ಪಿನ ಬಗ್ಗೆ ಚೂರಾಂಡಲ ಪಂಡಿಜಿನೆ ಎಂಚ ಪೊಲಳಿ ಪಂಡ ಸುದಿತ್ತ ಬರಿತ ಮನ್ನೆ ಪಂದಿಗೆ ಇಂದು ಕುಡ್ಲದ ಬಂಟ್ವಾಲ ತಾಲೂಕುದ ಪೊಳಲಿ ಗ್ರಾಮಡು ಉಂಡು. ಎಲ್ಲೆ ಕತೆ ಪನ್ಪುನಂಡ ಪುರಾಣದ ಪ್ರಕಾರ ಸುರತಾ ಪನ್ಪಿ ರಾಜೆ ಇತ್ತಿ ಆಯೆ ಶತ್ರುನ ಕಾಟರ್ದಾರ ಕಾಡಿಡು ಅಲೆನಗ ಸುಮೇಧಾ ಪನ್ಪಿನ ಮುನಿಕಲು ದೇವಿನ ಬಗ್ಗೆ ತೆರಿಪವರಿಗೆ ಅಪಗ ಈ ರಾಜೆ ಧ್ಯಾನ ಮಂತದು ದೇವಿನ ಸಾಕ್ಷಾತ್ಕಾರ ಮಂತಿ ಬುಕ್ಕ ಆರ್ನ ಆಜ್ಞೆದ ಲೆಕ್ಕ ಮನ್ನದ ಮೂರ್ತಿ ಪ್ರತಿಷ್ಠಾಪನೆ ಮಂತಿ ಬುಕ್ಕ ಆಯಗ್ ಪೋಯ್ನಂಚಿನ ರಾಜ್ಯ ಬುಕ್ಕ ತಿಕಣಿಗೆ ಒಂದು ಪೊಳಲಿಯಪ್ಪೆನ ಕತೆ. ಅಪ್ಪೆನ ಸನ್ನಿಧಾನಡು ಎಂಕ್ಲ ಪೂರ ಪ್ರದಕ್ಷಿಣೆ ಪಾಡ್ದಾದ ಬುಕ್ಕ ಅಪ್ಪೆನ ಆಶೀರ್ವಾದನ ಪಡೆನ ಆ ಆಶೀರ್ವಾದದ ರೂಪನೆ ಈ ಮಲ್ಲಿಗೆ ಬುಕ್ಕ ನಮ್ಮ ತೀರ್ಥ ಸ್ನಾನ ಮನ್ಪರ ಲೈನುಂತ್ಯ ತೀರ್ಥ ಸ್ನಾನಲ ಆಂಡ್ ಈ ದೊಂಬದ ಪೊರ್ತುಗು ಬುಕ್ಕ ಬತ್ತಿನ ಕರ್ಂಬು ಜ್ಯೂಸ್ ಪರ್ರ ಇಂದು ಪೂರ ಆದ ಬುಕ್ಕ ನಮ್ಮ ಪಿದಡ್ನ ಕಟಿಲಪ್ಪೆನ ಕ್ಷೇತ್ರಗು ಪುಳಲೇರ್ದು ಕಟಿಲಿಗು ಅರ್ಧ ಗಂಟೆದ ಸಾದಿ ಪೂರ ಅಪ್ಪೆನ ಕಾರ್ಣಿಕದ ಕತೆಲೆನು ಮಾಮ ಬುಕ್ಕ ಅಜ್ಜರು ಪನೊಂದು ಬತ್ತಿರು. ಕಟಿಲಿಗು ಎತ್ತಿನ ಪೊರ್ತು ಮಧ್ಯಾಹ್ನದ ದೊಂಬುದ ಪೊರ್ತು ಈ ದೊಂಬುಗ್ಲ ಜನದಾಲ ಕಮ್ಮಿ ಇಜ್ಜಂಡು ಅಪ್ಪಿನ ಮಹಿಮೆನೆ ಅಂಚ ಜನತ ರಶುಡು ಎಂಕ್ಲ ಒಟ್ಟಿಗೆ ಇತ್ತನಕಲು ಮೂಜಿ ಪಾಲಾದ ಬುಕಸೇನ ವನಸದ ಚಾವಡಿಡು ಓವೇ ಪುಣ್ಯ ಜಾಗಗ ಪೋಂಡಲ ಅಲ್ಪದ ಕಾನಿಕದ ಕತೆಲೆನು ಚೂರಾಂಡ್ಲ ತೆರಿಯೋಡು ಪನ್ಪನವು ಎನ್ನ ನಂಬಿಕೆ. ಶುಂಭ ನಿಶುಂಭ ರಾಕ್ಷಸರನ ದುರ್ಗಾದೇವಿ ಸಂಹಾರ ಮಂತಿನ ಕತೆ ಪೂರರೆಗ್ಲ ಗೊತ್ತಿಪ್ಪು. ಆ ಯುದ್ಧಡ್ ಅಕಲ ಮಂತ್ರಿ ಆಯ್ನಂಚಿನ ಅರುಣಾಸುರ ಪನ್ಪಿ ರಾಕ್ಷಸಿ ಬಲಿತ್ತದ ಪ್ರಾಣ ಒಯ್ಪುಂಡಿ ಕ್ರಮೇಣ ಆಯೆ ರಾಕ್ಷಸರನ ರಾಜೆಯಾದ ಭೂಮಿಡು ಉಪದ್ರ ಮನ್ಪರ ಶುರುಮಂತಿ ಬಂಜಿಗ ವನಸ್ ಬಾಜಲ್ಗ ನೀರು ಇಜ್ಜಂದಿಲಕ ಮಂತಿ ದೆನ್ನ ಪೂರ ತೂದು ಜಾಬಾಲಿ ಮಹರ್ಷಿ ದೇವೇರ್ ನಡೆಪೋದು ಕಾಮಧೇನುನ ಕೇಳ್ಬೇರು ಕಾಮಧೇನುನ ಮಗಲ ನಂದಿನಿನ ಕೇಳ್ನ ಪನ್ನಗ ನಂದಿನಿ ಒತ್ತೊಂಜಿರು ಐಕ್ ಋಷಿಕ್ ಕೋಪ ಬತ್ತದು ನದಿಯಾದ ಪುಟ್ಟ್ಯರ ಶಾಪ ಕೊರ್ಪೆರು ಆ ಶಾಪರ್ತಾರ ನಂದಿನಿ ನದಿಯಾದ ಪುಟ್ಟದು ಆ ನಂದಿನಿಗೆ ಆದಿಶಕ್ತಿ ಪನ್ಪನ ಮಗಲಾದ ಭ್ರಮರ ಪಂಡ ದುಂಬಿ ಈ ರೂಪಡ್ ಬತ್ತದು ಆದಿಶಕ್ತಿ ದೇವರು ಅರುಣಾಸುರನ ಸಂಹಾರ ಮನ್ಪೆರು ಐಕ್ ಕಟಿಲಪ್ಪೆನ ನನೊಂಜಿಪುದರು ಭ್ರಮರಾಂಬಿಕೆ ಪಂಡದು ಒಂದು ಈತು ಎಲ್ಲೆಡು ಕಟಿಲಪ್ಪೆನ ಕತೆ. ಅಪ್ಪೆನ ದರ್ಶನ ಎಡ್ಡೆಡು ಅದು ಅನ್ನ ಪ್ರಸಾದಲ ಸೇವನೆ ಮಂತದು ಬೊಕ್ಕ ನಮ್ಮ ಪಿದಾಡ್ನ ನಮ್ಮ ಇಲ್ಲಗು ನಮ್ಮ ಪೂರ ಬತ್ತಿನಂಚಿನ ಕಾರ್ಯ ಎಡ್ಡೆಡೆ ಆಂಡ ಪನ್ಮಿನ ಖುಷಿಟ್ಟು ಪೋಂದುಲ್ಲ ಸೊಲ್ಮೇಲು.